ಮಾತಗಲ ಎಂಚಲ್ಲರು ಬಲ್ಲಾಲ್ಸ್ ಕ್ಯಾಬುಸ್ಗು ನಿಗಲೆಗ್ ಮಾತ ವೆಲ್ಕಮ್ ಯಾನ ನಿಗಲ್ನ ಮೊಕೆದ ಅಶ್ವಿನಿ ಆರ್ ಶೆಟ್ಟಿ ಇನಿ ಎಂಕಲ್ ಒಂಜಿ ಸ್ವೀಟ್ ಮಲ್ಪುಗ ಒಟ್ಟಾದ ಸಾಂಪ್ರದಾಯಿಕವಾದ ತಾರಾಯ್ದ ಬರ್ಫಿನ ಎಂಚ ಮಲ್ಪುನೊಂದಿ ಅಂತ ತೋಜಾವೆ ಕ್ವಿಕ್ ಆದ ಮಲ್ಪೊಲಿ ಜಾಸ್ತಿ ಮೋಪುನ ಟೆನ್ಷನ್ ಪಾಕ ಕಟ್ಟೋಡಂಪಿನ ಟೆನ್ಷನ್ ದಾಲ ಇಜ್ಜಿ ನಿಗಲೆಗೆ ಇಷ್ಟ ಆಪುಣಂದು ಏನದೆ ಈ ವಿಡಿಯೋ ತೂದು ನಿಗಲ್ ಟ್ರೈ ಮಲ್ತಿ ಪೊಕ್ಕ ಎಂಚ ಆಂಡ್ ಪಂಡದ ಎಂಕ ತೆರಿಪಾಲೆ ಫ್ರೆಂಡ್ಸ್ ನಿಗಲ ಕಮೆಂಟ್ಸ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್ ನಾನಾತ್ ಯಾನ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸ್ ರೊಟ್ಟಿಗೂ ನಿಗಲ ದುಂಬು ಬರ್ರೆಗೆ ಎಂಕ್ ಬಲ್ಲಾಲ್ಸ್ ಕ್ಯಾಬೂಸ್ನು ನಲ್ಲ ತೂ ಸಬ್ಸ್ಕ್ರೈಬ್ ಮಲ್ಜರಳ ಅತ್ತದೆ ಫಸ್ಟ್ ಟೈಮ್ ತೂಪಿನಗಲಂದಾಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೈಡ್ ಇಡಿತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ತ ನಿಗಲ್ಲ ಮಸ್ತ್ ಪ್ರೀತಿನ ಎಂಕ ಕೊರ್ಲೆ ಫ್ರೆಂಡ್ಸ್ ತಾರಾಯ್ದ ಬರ್ಫಿ ಮಲ್ಪರೆಗ್ ರೆಡ್ ಬೌಲ್ ದಾತ್ ತಾರಾಯ್ದೆ ತೊಂದೆ ಒಂಜಿ ಸುತ್ತು ಅಂಚನೆ ತಿರ್ಗದೆ ನೀರು ಪಾಡಂದೆ ಪಿರೆದು ಆಯ್ನಾತ್ ಕಪ್ಪುನು ಪಿರೆ ಒಡ್ಚಿ ತಾರಾಯ್ದ ಒಂತೆ ಏಲಕ್ಕಿದ ಪೊಡಿ ಏತು ನಮ್ಮ ತಾರಾಯ್ದೆ ತೊಂದ ಆತ ಕ್ವಾಂಟಿಟಿಡ್ ಸಕ್ಕರೆ ಸೇಮ್ ಕ್ವಾಂಟಿಟಿಡ್ ಬೋರ್ಡ್ ಹಾಪುಂಡು ಇಜಿನ ಪೀಸ್ ಮಲ್ಪರೆ ಬರ್ಪುಜಿ ತುಪ್ಪ 4-5 ಟೇಬಲ್ ಸ್ಪೂನ್ ಫಸ್ಟ್ಗೆ ಒಂಜಿ ದಾತಾತ್ ತುಪ್ಪನ ಯಾನ್ ಪಾಡಿಯೆ ಬಣಲೆಗ್ ತಾರಾಯಿನ ಒಂಚೂರು ರೋಸ್ಟ್ ಮಲ್ತೊಂಗಾಡೆಗೆ ಎರೋಮೆಟಿಕ್ ಆನ ಮುಟ್ಟ ಕಮ್ಮೆನ ಬರ್ಪುಂಡು ಕಾಯೊಂಬರ್ನಾಗವು ಫ್ರೆಂಡ್ಸ್ ಕೊಕೊನಟ್ ಬರ್ಫಿ ಎನ್ನ ಅಮ್ಮ ದುಮ್ಮು ಮಲ್ತೊಂದಿತ್ತೀರ ಅವೆನ್ ತೂದಿಯಾನ್ ಕಲ್ದೆ ಆ ವಿಡಿಯೋ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ ಮಿಕ್ಸಿಡ್ ಒಂಜಿ ಸುತ್ತು ತಿರ್ಗಾಲೆ ಅದಾಗ ಒಂತೆ ಬಾಯಿಗೆ ಕಜವು ತಿಕ್ಕುಜಿನ ತಾರಾಯಿ ತಿನ್ನಾಗ ಒಂಥರ ಫೀಲ್ ಆಪುಂಡು ಕಡೆಯಿಂದ ಒಂಚೂರು ನರ್ಗಂಡ ಎಡ್ಡೆ ಹಾಪುಂಡು ತಿನ್ನಾಗ ಸೊ ಒಂದೊಂದು ಎಲ್ಲಿಯ ಟಿಪ್ಸ್ ಫ್ರೆಂಡ್ಸ್ ಇತ್ತೆ ತುಲೆ ಅರೋಮೆಟಿಕ್ ಆಂಡ್ ಸಕ್ಕರೆನ ಪಾಡುವೆಯನ್ ಸಕ್ಕರೆ ಪಾಕ ಮಲ್ತೊಂದಿಜ್ಜಿ ಈ ಬೆಚ್ಚಗೆ ಸಕ್ಕರೆ ಕರ ಉಂಡು ಲೋ ಫ್ಲೇಮ್ ದೀಪ್ತೆ ಸಕ್ಕರೆ ಕರವಂಬರ್ನಾಗ ಹೊರ ಒಂದು ಮಿಕ್ಸರ್ ನೀರು ಹಾಪುಂಡು ಪೊಕ್ಕ ಗಟ್ಟಿ ಆವಂಬರ್ಪುಂಡು ಕೂಡ ಕರೆಕ್ಟ್ ಆದ ಮಿಕ್ಸ್ ಮಲ್ಪುವೆ ಏಲಕ್ಕಿದ ಪುಡಿ ಪಾಡಿ ನನ್ನ ಪರ್ಬದ ಸೀಸನ್ ಸ್ಟಾರ್ಟ್ ಆಪುಂಡು ಆ ಟೈಮ್ಡ್ ಇಂಕಲ್ ಈ ಸ್ವೀಟನ್ನು ಕ್ವಿಕ್ ಆದ ಮಲ್ತೊನ್ನಲ್ಲಿ ಅತ್ತಂದೆ ಮಾತಗಲೆಗಳ ಇಷ್ಟ ಆಪುಂಡು ತೂಲೆ ನೀರ ಒಂಬತ್ತನಿತ್ತೆ ಸಕ್ಕರೆ ಹೊರ ಕಂಪ್ಲೀಟ್ ಆದ ನೀರಾದ ಕೂಡ ಗಟ್ಟಿ ಆವಂಬರ್ಪುಂಡು ಒರಿದಿನ ತುಪ್ಪನ ಪಾಡಿಯೇ ಯಾನ್ ಫ್ರೆಂಡ್ಸ್ ಡೆಸರ್ಟ್ ಪಂಡಿ ಬೊಕ್ಕ ತುಪ್ಪ ಮಸ್ಟ್ ಆ್ಯಂಡ್ ಶುಡ್ ಡ್ರೈ ಫ್ರೂಟ್ಸ್ ನೆಕ್ ಪಾಡುಜೇರು ನಾರ್ಮಲಿ ಏಲಕ್ಕಿದ ಪೊಡಿ ಮಾತ್ರ ಪಾಡುವೇರು ತುಲೆ ಕಂಪ್ಲೀಟ್ ಆದ ನೀರು ಆತಂಡು ತಳ ಬುಡೊಂಬೈದಂಡು ತುಲೆ ತಳ ಬುಡ್ಪುಂಡು ತುಪ್ಪ ಸೈಡೆಡ್ ಮಾತ ಉಸುದುಂಡು ಆ ಟೈಮಡ್ ಯಾನೊಂದೇನು ತಳ ಬುಡ್ಕಿನ ತುಪ್ಪ ಪಾಡ್ದಿನ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ತೆ ಫ್ರೆಂಡ್ಸ್ ಆ ಮಿಕ್ಸರ್ ಕರೆಕ್ಟಾದ ತಳ ಬುಡ್ಪುಂಡು ಆ ಟೈಮಡ್ ನಮ್ಮ ಪ್ಲೇಟ್ಗೆ ಟ್ರಾನ್ಸ್ಫರ್ ಮಲ್ಪುಡು ಅದಾಗ ಅವು ಕರೆಕ್ಟಾದ ಕಟ್ ಮಲ್ಪರೆಗೆ ಶೇಪುಡ್ಲ ಬರ್ಪುಂಡು ಅಡೇಗೆ ಒಂಚೂರು ಟ್ಯಾಪ್ ಮಲ್ಪ್ಲೆ ಅವೇನು ಕರೆಕ್ಟಾದ ಸ್ಪ್ರೆಡ್ ಮಲ್ಪ್ಲೆ ಆಯ್ನಾತ ತೆಳು ಪೀಸ್ ಮಲ್ಪುಗ ಅದಾಗ ಟೇಸ್ಟ್ಲ ಜಾಸ್ತಿ ಉಪ್ಪುಂಡು ಕಂಪ್ಲೀಟ್ ಆದ ಚಪ್ಪೆ ಹಾಕಿನ ಒಂಚೂರು ತುಪ್ಪ ಗ್ರೀಸ್ ಮಲ್ದಿನ ಬಿಸತಿಡು ಬೋಡಿತ್ತಿನ ಶೇಪುಗೆ ಕಟ್ ಮಲ್ಪುಗ ಫ್ರೆಂಡ್ಸ್ ಫೆಸ್ಟಿವಲ್ ಟೈಮ್ಡ್ ನಿಗಲ್ಲ ಈ ಸ್ವೀಟನ್ನು ರೆಡಿ ಮಲ್ಪ್ಲೆ ಮಾತಗಲೆಗ್ಲ ಇಷ್ಟ ಆಪುಂಡು ಜೋಕುಲ್ನ ಬರ್ಡೇ ಇತ್ತಂಡ ಬತ್ತಿನ ಗೆಸ್ಟ್ನಗಲೆಗ ಕೊರ್ರೆಗ್ಲ ಒಂದು ಎಡ್ಡೆ ಆಪುಂಡು ಸೊ ತುಲೆ ಯಾನೊಂದೇನು ಒಂತೆ ಟ್ರಯಾಂಗುಲರ್ ಶೇಪ್ಡ್ ಕಟ್ ಮಲ್ತೊಂದುಲ್ಲೆ ತುಲೆ ಪರ್ಫೆಕ್ಟ್ ಆದ ಪೀಸ್ ಆಪುಂಡು ನಿಗಲೆಗೆ ಈ ರೆಸಿಪಿ ಇಷ್ಟ ಆಂಡ ಎಂಗ್ ವಿಡಿಯೋಗೊಂಚಿ ಲೈಕ್ ಕೊರ್ದು ಎಂಕ ಸಪೋರ್ಟ್ ಮಲ್ಪ್ಲೆ ಬಲ್ಲಾಲ್ಸ್ ಕ್ಯಾಬೂಸುಡು ನನಾತ್ ಯಾನ್ ಎಮ್ಮೆ ಇಂಟ್ರೆಸ್ಟಿಂಗ್ ರೆಸಿಪೀಸಿನು ನಿಗಲೊಟ್ಟಿಗೂ ಶೇರ್ ಮಲ್ಪುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.